ಹಾಯ್ ಫ್ರೆಂಡ್ಸ್, ಪಡುಮನೆ ಕುಕಿಂಗ್ ಚಾನಲ್ಗೆ ಸ್ವಾಗತ. ಎಂಕಲ್ ಅಮ್ಮ ಶಾರದಮ್ಮ ಎಂಕಲ್ ಅರ್ಣ ಅಭಿಪ್ರಾಯಕ್ಕೆ ಏನ್ಗ ಎಂಚುಂಡು ಪಂಡದು ಅರೆ ಕೊರೊಂದಿಲ್ಲ ಅಮ್ಮ ಎಂಚುಂಡು ನಮ್ಮ ಅಂಜಲೆ ಅಂದೆ ಅಂಚಂಡ ಮಾತ್ರ ಟ್ರೈ ಮನ್ಪುಲೆತೆ ಅದೇ ಮಲ್ದು ಅದೇ ಆರ್ಲ ಪನಂದಿಲ್ಲೇರು ಮಸ್ತ್ ಎಂಕಲ ಹಿರಿಯರಾರು ಆರು ಪನಂದಿಲ್ಲೇರು ಮಾತ್ರ ಟ್ರೈ ಮನ್ಪುಲೆ ಎಂಚ ಬಾಳ ಶೋಕುಂಡು ಅದೇ ಸೂಪರ್ ಕೈ ಕೊರ್ಲಿ ಇಂಚು ಜಡೆಯಾಗಿ ವಾ. ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ. ಇನಿ ಪಡುಮನೆ ಕುಕಿಂಗ್ ಚಾನಲ್ ಒಂಜಿ ಹೊಸ ರೆಸಿಪಿ ಮಲ್ಪಡು ಬಂದು ಬಿದಾಡ್ದ ಅವು ದಾದ ಪನ್ನಗ ಅಂಜಲ್ ಫ್ರೈ. ಇನಿ ಒಂಜಿ ಎಂಕಲ್ನ ಗೆಸ್ಟ್ ಎಲ್ಲ ಬರೋಂದಿಲ್ಲೇರು ಅಂಚಾದ ಅಂಜಲ್ ಫ್ರೈ ಮಲ್ಪಡು ಒಂದು ಬಿದಾಡ್ದ ನಮ್ಮ ಗಾಡಿಲ ಬತ್ತಂದು ಮನೋಜ್ನ ತುಕ ದಾದ ಮೀನುಂಡು ಮನೋಜ್ ಏನ ಮೀನುಂಡು ಎಕ್ಕಡಿಂಚಿ ಕಾತಂದಿಲ್ಲ ದಾದ ಮೀನು ಕನಕ ಬಂದು ಗೆಸ್ಟ್ ಬರೋಂದಿಲ್ಲ ಒಂಜಿ ಫ್ರೈ ತಿನ್ನೋಡು ಆಸೆ ಆಗ್ತದೆ. ದಾದ ಮೀನು ಬಂದು ಅಂಜಲ್ ಉಂಡು ತುಗ ಮಲ್ಲ ಅಂಜಲ್ ಉಂಡು ಮಾರೆ ಅಲ್ಲ ಇದು ಮಲ್ಲ ಅಂಜಲ್ ಉಂಡು ನಿನ್ ದೆತ್ತ ನೋಡಿ ಬಂದು ಪ್ಲಾನ್ ಮಾಡ್ತಂದಿಲ್ಲ ರೇಪಂಡ ಫ್ರೈಕ್ ಬಾರ್ಲಾಯ್ಕ ಹಾಪುಂಡು ಅಂಜಲ್ ಎಂಚ ಮಾರೆ ಅಂಜಲ್ ರೇಟ್ ಅವು ಸೀಸನ್ ಪೊರ್ತು 2,000 ಏನೋ ಮಾರೆ 2,000 ಬಂದ ಕೆಜಿಗೆ ಒಂದು 500 ರೂಪಾಯಿ. ಎಷ್ಟು ಕೆಜಿ ಒಂದು 300 ಉಂಟು 300 ಬಿಡ್ತೇವೆ ಇದು ಹಾಲೆಲ್ಲ ಕೊಂಡು ಮರದಲ್ಲ ಅವು ಇದ್ದು ಕಂಡ ಅವು ಪೂರ ಜನ ಐತೆ ಪಬ್ಲಿಕ್ ಪೂರ ಬಸ್ ಕೈಟ್ ಬಂದು ಬಸ್ ಫ್ರೆಂಡ್ಸ್ ತಲೆ ಈತ್ ಮಲ್ಲ ಅಂಜಲ್ ಉಂಡು ಕೈ ಜಾರೊಂದುಂಡು ತಲೆ ನೆತ್ತ ಇಂಕ್ರೆ ನೀನು ಫ್ರೈ ಮಲ್ಪು ಎಂಚ ಅಂದು ಪುತ್ತೆ ನಾಯಿ ಒಬ್ಬೆ ಮಾಡೋದಿಲ್ಲ ತುಕ ಅಂಜಲ್ ತೆತ್ತೊಂದು ನಾನು ಮರ ಇಪ್ಪಾಡಪ್ಪಣ್ಣ ಒಂದೇ ಇಪ್ಪಾಡು ನಲೆ ಅಂಜಲ್ ಸಾರು ಉಂಡು ಲೆಕ್ಕನಪ್ಲೆ ನಾಯಿ 2 ಮೀನು ಬಾಡ್ಲೆ ಮರೆ ತಿಂದ್ರೆ ಹುಡುಗಿದೆ ಬೂತೆ ಒಂದು ಪಾಡ್ಲೆ ಫ್ರೆಂಡ್ಸ್ ತಲೆ ಮಲ್ಲ ಅಂಜಲ್ ಒಂಜಿ 3 kg ಆವು ಒಂದೇನಿತ್ತೆ ಕ್ಲೀನ್ ಮಲ್ಪುಗ ಫಸ್ಟ್ ತೆಕ್ಕೊಂಡು ಒಂದು ಸೈಡ್ ಕೆಬಿ ರೆಪ್ಪೆ ಪೂರ ದೆಪ್ಪೊಡು ಆಯ್ತಾ ಕ್ಲೀನ್ ಮಲ್ತ ನೋಡು ಬಕ್ಕ ಅಂಜಲ್ ಮಲ್ಪನಕ್ಕೆಲ್ಲ ಕತ್ತಿ ಒಂತೆ ಪರ್ತೆದ ಬೋಡು ಎಂಕಲ್ಲ ಒಂತೆ ಕತ್ತಿ ಉಂಡತೆ ಅವು ಚೂರು ಪರ್ತೆ ಕಮ್ಮಿ ಉಂಡು ಫೂಟುದಿದೆಯಾ ಅಂಚ ಮತ್ತೆ ಫಸ್ಟಿಗೆ ದಾದ ಮಲ್ಪೊಡು ಪನ್ನಾಗ ಈ ಮಲ್ಲ ಅಂಜಲನ್ನು ಮಿಡ್ಲಿಡ್ ಕಟ್ಟು ಮಲ್ತ ನೋಡು ತಲೆ ಈ ರೀತಿ ಮಿಡ್ಲಿಡ್ ಕಟ್ಟು ಮಲ್ತ ನೋಡು ಬಕ್ಕ ಅಂಜಲ್ ಮೀನನ್ನು ನಿಗಲು ಕಿಂಜ ಸ್ಲೈಸ್ ಮಲ್ತಾರ ಎಡ್ಡೆ ದೇಪಂಡ ಮಲ್ಲ ಸ್ಲೈಸ್ ಮಲ್ತುಂಡ ಫ್ರೈ ಮಲ್ಪರೆ ಬಂಗ ಹಾಪುಂಡು ತಲೆ ಇಂಚಿನ ಒಂಜಿ ಕಿಂಜ ಸೈಜ್ ಮಲ್ತೊಂಬರುಡು ಸ್ಲೈಸ್ ಅದು ನಿಗಲು ಕಿಂಜ ಸೈಜ್ ಮಲ್ತಾರ ಒಂಜಿ 5 ಅಜ್ಪ ಪೀಸ್ಲ ಮಲ್ಪೊಲಿ ನೆಟ್ ನಮ್ಮ ಮಲ್ಲ ಪೀಸ್ ಮಲ್ತನ ದಾದ ಹಾಪುಂಡು ಪನ್ನಗ ಫ್ರೈ ಅಥವಾ ತವ ಫ್ರೈ ಮಲ್ಪನಗ ಬೇರೆ ಕೆಲ ಪೊರ್ತು ಬೋರ್ಡ್ ಹಾಪುಂಡು ಒಂದು ಬೇಗ ಎಣ್ಣೆ ಬದರುಂಡು ಬೊಕ್ಕ ತಿಂದ್ರೆಲ್ಲ ಟೇಸ್ಟ್ ಬರ್ಪುಂಡು. ಅಂಜಲಿ ಆಪಲ ಕಿಂಜ ಪೀಸ್ ಮಲ್ತು ಫ್ರೈ ಮಲ್ತಂದ ಎಡ್ಡೆ ತೊಲೆ ಫ್ರೆಂಡ್ಸ್ ಅಂಚನೆ ಎಂಕುಲು ಈ ಒಂಜಿ ಪಡುಮನೆ ಕುಕಿಂಗ್ ಚಾನಲ್ ಸ್ಲೈಸ್ನ ಎಂಚ ಮಲ್ಪುಂಡು ಬಂದು ತೋಜೋ ಒಂದಿಲ್ಲ ಕರೆಕ್ಟ್ ಅದು ತುಳಿ ಇಂಚನೆ ಮಲ್ತೊಂದು ಬರಡು ಆಲ್ಮೋಸ್ಟ್ ಏನ ಕ್ಲೀನ್ ಆವು ಬತ್ತಂದು ಫ್ರೆಶ್ ಅಂಜಲ್ ಇನಿಯೇ ಬೋಟುಡು ಬತ್ತಿನ ಮಲ್ಪೆಡ್ದು ಬಾರಿ ಗಟ್ಟಿ ಉಂಡು ಕತ್ತಿಲ ಒಂತೆ ಪರ್ತೆದ ಬೋರ್ಡ್ ಹಾಪುಂಡು ಬಾರಿ ಸ್ಟ್ರಾಂಗ್ ಉಂಡು ತಲೆ ನೆತ್ತೆಲ್ಲ ಅಂಚನೆ ಪೋನುಂಡು ಮೀನ್ದ ತುಲೆ ಏತ್ ಲೈಕ್ ಕ್ಲೀನ್ ಆಂಡು ತುಲೆ ಇತ್ತೆ ನಮ್ಮ ದಾದ ಮಲ್ಪೋಡು ಪನ್ನಾಗ ನೆಕ್ ಮಸಾಲ ರೆಡಿ ಮಲ್ಪುಗ ಇತ್ತೆ ಒಂಜಿ 2 ಲಿಂಬೆ ಪುಲಿ ಪೊಂಟುದು ಉಪ್ಪು ಮಂಜೊಲ್ದ ಪೊಡಿ ಐತೊಟ್ಟು ಲಿಂಬು ಪಾಡ್ದು ಒಂಜಿ ಅರ್ಧ ಗಂಟೆ ಕಾಲ ಅಂಚೆನೆ ಸೈಡ್ ಹಿಡ್ದಿಲ್ಲಿ ದೇಪಂಡ ಈ ಅಂಜಲ್ ಮೀನು ಸಮ ಉಪ್ಪು ಪುಳಿ ಒಯ್ಪೋನುಡು ಅಂಚ ದಿಪ್ಪನಗ ಒಂಜಿ ಸರಿ ಪತ್ತ ಒಂದತ್ತಲಿ ಇಂಚ ಸರಿಯಾದ ಪತ್ತವ ನೋಡು ಪತ್ತ ಒಂದೊಂಜಿ ಅರ್ಧ ಗಂಟೆ ಅಥವಾ 1 ಗಂಟೆ ದೀವರುಡು ದೇಪಣ್ಣಗ ಲಾಯ್ಕ್ ಅದು ಟೇಸ್ಟ್ ಅದು ಬರ್ಪುಂಡು ರುಚಿಗೆ ತಕ್ಕಾದು ಉಪ್ಪು ಪುಳಿ ಇಪ್ಪುಂಡು ಇತ್ತೆ ತುಲೆ ಎಂಗನ ಇಲ್ಲಡೆ ಮಲ್ತಿನ ಮಸಾಲ ಒಂದು ಓಲ ಅಂಗಡಿದ ಯೂಸ್ ಮಲ್ದಿಜ ಇಲ್ಲದೆ ರೆಡಿ ಮಲ್ತಿನ ಮಸಾಲ ನೆತ್ತ ಬಗ್ಗೆ ಡಿಸ್ಕ್ರಿಪ್ಷನ್ ನಿಗಲಿಗೆ ಸಾಮಗ್ರಿದ ಬಗ್ಗೆ ಬರೆದಿಪ್ಪೆ ನೋಟ್ ಮಲ್ತೊನ್ನೆ ಅಂಚನೆ ನೆತ್ತ ಒಟ್ಟಿಗೆ ಒಂಜಿ ತೆತ್ತಿನ ಮಿಕ್ಸ್ ಮಲ್ತೊನುಗ ತೆತ್ತಿದಾಯಿಗೆ ಪನ್ನಗ ಮೀನ್ದ ಫ್ರೈಕ್ ಲಾಯ್ಕ್ ಪತ್ತುಂಡು ತೆತ್ತಿ ಬಕ್ಕ ಮಸಾಲ ಅಂಚಿನ ಕಾರ್ನ್ಫ್ಲವರ್ಲ ಮಿಕ್ಸ್ ಮಲ್ತೊಂದುಲ್ಲೆ ಒಂದು ರಡ್ಡು ಎಲ್ಲ ಮಿಕ್ಸ್ ಮಲ್ತದ್ದು ಸಮ ಮಿಕ್ಸ್ ಮಲ್ತು ನೋಡು
ಮಿಕ್ಸ್ ಮಲ್ತಂಡ ಭಾರಿ ಟೇಸ್ಟ್ ಅದು ಬರ್ಪುಂಡು ರುಚಿಲೆ ಎಡ್ಡೆ ಹಾಕೊಂಡು ಇತ್ತೆ ನಮ್ಮ ದಾದ ಮಲ್ಪೊಡು ಪನ್ನಾಗ ಮೀನಿಗೆ ಪತ್ತ ಓಡು ತಲೆ ಈ ರೀತಿಯಾದ ಮೀನಿಗೆ ಸಮ ಪತ್ತ ಓಡು ಸರಿಯಾದ ಪತ್ತ ಒಂದು ಉಂಡು ತಲೆ ಮಸಾಲೆಲ್ಲ ಆಯ್ಕೆ ಕೆಂಪು ಕೆಂಪಾದ ಬೈದುಂಡು ಭಾರಿ ಸ್ಮೂತ್ ಅದು ಬೈದುಂಡು ಕರೆಕ್ಟ್ ಆದ ಪತ್ತ ಒಂದು ಉಂಡು ಇಂಚಿನ ನಿಗುಲು ಮಲ್ಪೊಡು ಒಂದು ಎಂಕುಲ ಇಲ್ಲಡೆ ಮಲ್ದಿನ ಮಸಾಲ ಅಂತ ದಿಪ್ಪನಾಗ ಭಾರಿ ಎಡ್ಡೆ ಹಾಕೊಂಡು ತಿಂಡ್ರೆಗಿಲ್ಲ ರುಚಿಗೆ ಅದು ಬರ್ಪುಂಡು ನಿಗುಲ್ಲ ಇಂಚಿನ ಟ್ರೈ ಮಲ್ಪಲೆ ಓಕೆ ಫ್ರೆಂಡ್ಸ್ ಇತ್ತೆ ನಮ್ಮ ಬುಡ್ಕ ತವಾಕ್ ತಲೆ ಇತ್ತೆ ಅಂಜಲ್ ಮಸಾಲ ತವ ಬಿಡೋಂದಿಲ್ಲ ಭಾರಿ ಲೈಕದ ಕಲರ್ಲ ಬೈದುಂಡು ಭಾರಿ ಪೊರ್ಲುದ ಒಂಜಿ ಫ್ರೈ ಪನೊಲಿ ಫ್ರೆಂಡ್ಸ್ ಎಂಕುಲು ಇನಿ ಅಂಜಲ್ ತವ ಮಸಾಲದೊಟ್ಟಿಗೂ ಅಂಜಲ್ ತವ ರವ ಫ್ರೈಲ ಮಲ್ತೊಂದಿಲ್ಲ ರೆಡ್ ರೀತಿದಿಲ್ಲ ಮಲ್ತೊಂದಿಲ್ಲ ಅಲ್ಲೇ ಒಂದು ಅಂಜಲ್ ರವ ತವ ಫ್ರೈ ಒಂದುಲ ಭಾರಿ ಲೈಕ್ ಆಪುಂಡು ಟೇಸ್ಟ್ ಅದು ಪಕ್ಕ ಮಲ್ಲ ಅಂಜಲ್ ಇಪ್ಪನಗ ಭಾರಿ ಎಡ್ಡೆ ಅವು ತಿನ್ನಗೆ ಒಂಜಿ ಟೇಸ್ಟೇ ಬೇತೆ ಅಲ್ಲೇ ಇಂಚ ನಮ್ಮ ಒಂಜಿ ಫ್ರೈ ಮಲ್ಪೊನಡು ತೂನುವಂತೆ ಮೀಡಿಯಂ ಫ್ಲೇಮ್ ಹಿಡ್ದು ಓನ್ಲಿ ಹೈ ಲೆವೆಲ್ ಹಿಡ್ದು ಹೊಡ್ಚಿ ದೇಪಂಡ ಕಂಟುನ ಚಾನ್ಸಸ್ ಉಂಡು ಅಂಚದಿಪ್ಪನ ಸ್ಲೋಲಿ ದೀಲೆ ತುಲೆ ಇಂಚಾಂಡು ತುಲೆ ಫ್ರೈ ಪೂರ ಬಾರಿ ಸೂಪರ್ ಆದ ಬೈದುಂಡು ಸಮ ಬೇಯರೆಲ್ಲ ಬೇಯ್ತುಂಡಿತ್ತೆ ಇಂಚ ಬೇಯ್ತುಂಡು ತುಲೆ ಆಯ್ತದ ಬೇಯ್ತುಂಡು ಅಂಚನೆ ಫ್ರೆಂಡ್ಸ್ ಎಂಕಲ್ನ ಚಾನಲ್ ಲೈಕ್ ಸಬ್ಸ್ಕ್ರೈಬರ್ ಮಲ್ಪೆರೆ ಮದ ಪೊಡ್ಚಿ ಓಕೆ ಫ್ರೆಂಡ್ಸ್ ಇತ್ತೆ ಹೆಂಗೆ ದೆಪ್ಪುಗ ದೆತ್ತದು ಪ್ಲೇಟಿಗೆ ಪಡೋನ್ಗ ಇನ್ನು ಎಂಕಲ್ನ ಗೆಸ್ಟ್ ಬೈದಿರ ಆ ಗೆಸ್ಟಿಗೆ ಟೇಸ್ಟ್ ತೋರೆ ಪನ್ಕ ಅಗಲ್ನ ಎಕ್ಸ್ಪೀರಿಯನ್ಸ್ ಶೇರ್ಲಕ್ಕೆ ಏನ್ಗ ಇಂಚಾತು ನಂದು ನಮ್ಮ ಗೆಸ್ಟ್ ಪಂಡನೇ ಇಟ್ಟೆ ನಂಗೆ ಬಲೆ ಕೇನ್ಗಾಗಲ್ಲ ಒಂದು ಎಕ್ಸ್ಪೀರಿಯನ್ಸ್ ಕೇನ್ಗ ಈ ಮೀನ್ದ ಬಗ್ಗೆ ಹಾಯ್ ಫ್ರೆಂಡ್ಸ್ ನಮಸ್ಕಾರ ಇನಿ ಎಂಕಲು ಮಲ್ಲ ಅಂಜಲ್ಗೆ ಒಂದು ಫ್ರೈ ಮಲ್ತದೀತ ಪಂಡ ಎಂಕಲ ಗೆಸ್ಟ್ ಅಭಿಲಾಷ್ ಆರು ದುಬೈ ಹಿಡ್ದು ಬೈದೇರು ಅರೆಗೆ ಒಂಜಿ ಗೆಸ್ಟ್ದ ಒಂಜಿ ಟ್ರೀಟ್ ಮಲ್ದ ಕಿಂಜ ಎಂಕಲ ಪಡುಮನೆ ಕುಕಿಂಗ್ ಚಾನಲ್ ಹಿಡು ಅಂಚ ಎಂಚಾತನ ಬಂದು ಟೇಸ್ಟ್ ಆರೇ ತಿಂದು ಪನೋಡು ಅರೆಗೆ ಒಂಜಿ ಮಲ್ಲ ಪೀಸ್ ಪಾಡೋದಿಲ್ಲ ಅಭಿಲಾಷ್ ತುಲೆ ಎಂಚಾತನ ಒಂಜಿ ಪಲ್ಲೆ ಮಾರ್ರೆ ಮಸ್ತ್ ಥ್ಯಾಂಕ್ಸ್ ಲೇದಿನಕ್ಕೆ ಥ್ಯಾಂಕ್ ಯು ಮಸ್ತ್ ಖುಷಿ ಆಂಡ್ ಥ್ಯಾಂಕ್ ಯು ಪಡುಮನೆ ಕಿಚನ್ಗೆ ಅಂದುಕೊಳ್ಳೋದಿಲ್ಲ ಹೆಂಚ ಟೇಸ್ಟ್ ತುಲೆ ಮಾರ್ರೆ ಎಂಕಲ ನಂಗೆ ಎಂಚಾತ ನಂದು ಐಕೆ ಅವು ಎಕ್ಸೈಟ್ಮೆಂಟ್ ಇಡುಲ್ಲ ಗ್ರೇಟ್ ವಾವ್ ಸೂಪರ್ ಮಾತೆಲ್ಲ ಫಾಲೋ ಮಾಡ್ಪ್ಲೇ ಅಂಚನೆ ಲೈಕ್ ಮಾಡ್ಪ್ಲೇ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಅಂಚನೆ ಥ್ಯಾಂಕ್ಸ್ ಮಸ್ತ್ ಥ್ಯಾಂಕ್ಸ್ ಎತ್ತಿನೇಕಲ ಮತ್ತೆ ಖುಷಿ ಅಂಡ್ ಎಡ್ಡ ರೀತಿಯಲ್ಲಿ ಮಲ್ತಿದ್ದೀರಿ ತುಲೆ ಮತ್ತು ಮಾತು ಐಟಮ್ ಮಲ್ತೇರು ಅಂಚನೆ ಅಂಜಲ್ ಫ್ರೈ ಮಲ್ತೇರು ಪರೋಡಿಂದ ಹೆಚ್ಚಿ ಅಂಚ ಮಲ್ತೇರು ಮಾತೆಲ್ಲ ಫಾಲೋ ಮಾಡ್ಪ್ಲೇ ಟ್ರೈ ಮಾಡ್ಪ್ಲೇ ಅಂಚನೆ ಕಮೆಂಟ್ಲ ಕೊರ್ಲಿ ಲೈಕ್ಲ ಕೊರ್ಲಿ ಆ ಎಂಕಲ್ ಅಮ್ಮ ಶಾರದಮ್ಮ ಎಂಕಲ್ ಈ ಅರ್ಣ ಅಭಿಪ್ರಾಯಕ್ಕೆ ಏನ್ಗ ಎಂಚುಂಡು ಬಂಡದು ಅರೆ ಕೊರೊಂದಿಲ್ಲ ಅಮ್ಮ ಎಂಚುಂಡು ನಮ್ಮ ಅಂಜಲೆ ಅಂದೆ ಅಂಚಂಡ ಮಾತ್ರಗಳ ಟ್ರೈ ಮನ್ಪುಲೇತೆ ಅದೇ ಮಲ್ದು ಅದೇ ಆರ್ಲ ಬನಂದಿಲ್ಲೇರು ಮಸ್ತ್ ಎಂಕಲ ಹಿರಿಯರಾರು ಆರು ಬನಂದಿಲ್ಲೇರು ಮಾತ್ರಗಳ ಟ್ರೈ ಮನ್ಪುಲೆ ಎಂಚ ಬಾಳ ಶೋಕುಂಡು ಅದೇ ಸೂಪರ್ ಕೈ ಕೊರ್ಲಿ ಇಂಚ ಒಂಜಿ ಅಡೆಗೆ ಆಯ್ವಾ ಎಂಕಲ ಅಭಿಲಾಷ್ ಬಕ್ಕ ನಮ್ಮ ಎಡ್ಡೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಶೇರ್ ಮಲ್ತೇರು ಮಸ್ತ್ ಖುಷಿ ಆಂಡ್ ಅಂಜಲ್ ಮಸ್ತ್ ಎಡ್ಡೆ ಆತನಿಗೆ ಅವು ಹೆಂಗೆ ಮಸ್ತ್ ಖುಷಿ ಆಪುಂಡು ಅಂಚನೆ ಫ್ರೆಂಡ್ಸ್ ನಿಗುಲ್ಲ ಈ ವಿಡಿಯೋನು ಶೇರ್ ಮಲ್ಪಲೆ ಕಮೆಂಟ್ಸ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪೆರೆ ಮದ ಪೊಡ್ಚಿ ಅಂಚನೆ ಎಂಕಲ ನೆಕ್ಸ್ಟ್ ವಿಡಿಯೋನ ತೋಲೆ ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಪಲೆ ಪಡುಮನೆ ಕುಕಿಂಗ್ ಚಾನಲ್ ಇಡು ಎನಿವೇ ಫ್ರೆಂಡ್ಸ್ ಬಾಯ್ ನೆಕ್ಸ್ಟ್ ವಿಡಿಯೋಡು ಭೇಟಿ ಹಾಕ ಬಾಯ್ ಥ್ಯಾಂಕ್ ಯು